ಹಲೋ ಹಾಯ್ ಏನು ಚೊಲ್ಲರು ಮಾತಾ ಇನ್ನೇನು ದಾದ ವೀಡಿಯೋ ಮಾಡ್ತಿದ್ದಲ್ಲೇ ನಾನು ರೆಡ್ ಸಾಲ ನಮ್ಮ ಜೋಕ್ಲೆಗೆ ನನ್ನ ಮಗಲಿಗೆ ರೆಡ್ ಸಾಲಲ್ಲ ಎಲ್ಲಿ ಅಲಿಕ್ಲ ಮಲ್ಲ ಅಲಿಗಲ್ಲ ಹೇರ್ ಸ್ಟೈಲ್ ಮಂತದೊಂಜಿ ಗುಡ್ಡದ ಪೂತು ಮಸ್ತ್ ಶೋಕ್ ಮಂತದೊಂಜಿ ಹೇರ್ ಸ್ಟೈಲ್ ಮಂತ ಗುಡ್ಡದ ಪೂ ದೀದು ಇನ್ನೊಂಜಿ ನಾನು ಕುಡೊಂಜಿ ನೀಲಂಜಿ ಗುಡ್ಡದ ಪೂವೇ ಅಂದ ತೂಲೆ ಎಂಚ ಉಂಡು ಪಂಡದು ಅಂದ ಗುಡ್ಡೆಡು ನಮಗಟ್ಟು ಬಲ್ಲೆಡು ಪುರ ಬೇಲೆಡು ಪುರ ಅಂಚ ನಡ್ಪೇರು ಇಂಚ ಕೆಲವುದ ಒಂಜಿ ಗಾರ್ಡನ್ ಪುರ ಯೂಸ್ ಮಾಡ್ತಾರೆ ಸೊಕ್ ಮಂತಂಡ ಗಾರ್ಡನ್ ಯೂಸ್ ಮಾಡ್ತಾರೆ ಅಂಡ್ ಇಲ್ಲ ಮಸ್ತ್ ಬಲ್ಲೆ ಹಾಕೊಂಡು ಪಂಡದು ಏರ್ಲೈನನ್ನು ಮಂತಿದ್ದೇವೆ ಅಂಚ ಗುಡ್ಡೆಡು ಎಪ್ಪುನವಲ್ಲ ಹೂ ಇನ್ನೇನು ಜಿತ್ತಲೆ ನಾನು ಹೇರಿಗೆ ಪಂಡ ಸುಸ್ಮಿ ಬೈದಾಲು ತುಲೆ ಅಂಚ ಸುಸ್ಮಿ ಬರಿಯಾರ ಕಾರಣದ ಅದನ್ನು ಪನ್ನಡ ಸುಸ್ಮಿ ನಾ ಅನ್ನೆಲ್ಲ ಮೆಗ್ದೆಲ್ಲ ಗಲಾಟೆ ಮಾಡ್ತದೆ ಅಲ್ಲಿಗೆ ಅಪ್ಪೆಗಲ್ಪ ಒಂದು ತಡರೆ ತೀರ್ಜಿ ಮುಕ್ಲ ಗಲಾಟೆನ ಸೀದತ್ತಲೆ ಮಲ್ಲಕ್ಕೊಂದು ಇಂಚಿ ಬೈತೇನೆ ಬೊಕ್ಕ ಇತ್ತೆ ಪನ್ಪುಣೆ ಅಣ್ಣ ಮೆಗ್ದಿನಕ್ಲೆ ಎತ್ತಲ ಗಲಾಟೆ ಅಂತವ್ರು ಜುಟ್ಟು ಪತ್ತವ್ರು ಅವೇ ಜೋಕ್ಲು ಮಲ್ಲ ಬೊಕ್ಕ ಮೋನೆಲ್ಲ ತೂಪುಜೇರು ಅನ್ನೆನ ಮೆಗ್ದಿ ಅಂದ ಅಂಚೊಪ್ಪುನು ದಾನೆ ಹೆಡ್ಡೆ ಮೋನೆ ತೂದು ತೆಲಿಪೇರು ಹೆಜ್ಜೆ ಅವೇ ಒಂಜಿ ಮಲ್ಲಾನ ಒಂಜಿ ಅಂಚೊಪ್ಪುಂಡು ಅನ್ನೆಲ್ಲ ಮೆಗ್ದಿ ಇತ್ತೆ ಪುರ ದಾಲೆಜ್ಜೆ ಹಾಕೊಂಡೆಲ್ಲ ಪತ್ತೊಲ್ಲ ಅಂಚೆ ಬಂತವ್ರು ಹೆಜ್ಜೆ ಹಾಸ್ಟೆಲ್ ಬರ್ತದೆ ಹೊತ್ತು ಒಂಜಿ 2 ವಾರ ಆತನ ಹೆಜ್ಜೆ 2-3 ವಾರ ಅಂದೆ ತಂದೆ ಮೂಜು ವಾರ ಇನ್ನು ತುಲೆ ಹಾಕ್ಲ ವಸ್ತು ತುಲೆ ಅಂಚ ಜೋಕ್ಲೆ ಇನ್ನೇನು ತುಲೆ ಸುಸ್ಮಿಗೊಂಜಿ ಶೋಕದ ಹೂವು ಉಂಟು ಪವೇನು ಶೋಕ ಒಂಜಿ ಹೇರ್ ಸ್ಟೈಲ್ ಮಂತದ್ದು ಗುಡ್ಡದ ಪೂಟ್ ಒಂಜಿ ಇಂಚು ಶೋಕ ತೋಜು ಒಂಜಿ ತೋಪಾಗ ಯಾನಿಕ್ಲೆಗ್ ತೊಜಿಪಾಯಿನೇನು ಈ ಪೂಟು ಹೇರ್ ಸ್ಟೈಲ್ ಮಂತ್ಪಕ ಬಂದದ್ದು ತೊಲೆ ಈ ಪೂಟು ಹೇರ್ ಸ್ಟೈಲ್ ನನವರ ನಿಕ್ಲೆಗ್ ತೊಜಿಪವ್ಯಾನು ಈ ಪೂಟು ಇನ್ನೊಂಜಾನು ನೆಟ್ ಕಾಕಜಿ ಪೂಟು ಒಂದು ಹೇರ್ ಸ್ಟೈಲ್ ಮಂತೆ ತೊಲೆ ಮಸ್ತ್ ಶೋಕ್ ಉಂಟು ಕಾಕಜಿ ಪೂ ಕೊಯ್ಲಾಗೆ ಅವು ಜೊಂಕ್ಲೆ ಅವು ಒಂಜಿ ಅವು ಒಂದುಲ ಮಸ್ತ್ ಪೊರ್ಲು ಉಂಡು ಯಾನಿನಿ ಈ ಪೂಟುದೆ ಮನ್ಪುಗ ಹೇರ್ ಸ್ಟೈಲ್ ಲೆಕ್ಕ ಬಾಡಿ ಇತ್ತೆಲ್ಲ ಎಂದು ತಿಕ್ಕಂದು ಅಂದೆಟ್ಟು ಮನ್ಪುಗ ಅಂದು ಅಂಚಿಡಾದು ನಿಮ್ಮಂತ ಕೊಟ್ಟ ಮನ್ಪುನಾಗಲಂತೇನೆ ಚೂರು ಪಿಂಪಿ ಮನ್ಪುನ ಚೂರು ಜಾಗೃತೆಯನ್ನು ಮನ್ಪುಡು ದಯಪಂಡ ನಮ್ಮ ಕುಜಲ್ಲ ಮುದೇಲು ಪತ್ತನಾಗ ಬೆಚ್ಚತಾಗುನ ಜಾಸ್ತಿ ನಿರ್ಪುಂಡು ಈ ಜೋಕ್ಲೆಗೆ ಬರೋ ಮನ್ಪುನಾಗ ಒಂಚೂರು ಜಾಗೃತೆನೆ ಅನ್ಪುಡು ಜೋಕ್ಲೆಗೆ ಒಂಚೂರು ಬೆಚ್ಚತಾಗುನಾನೆ ಇದು ಮನ್ಪು ಕೆಬಿತಲ್ಪ ಬರೋ ನಮ್ಮ ಪಿಂಪಿನ ಮನ್ಪುನಾಗ ಮಸ್ತ್ ಜಾಗೃತೆ ಅನ್ಪುಡು ಚೂರು ನಮ್ಮ ಏಪಲ್ ಒಂದು ಮಂತ್ ನಾವು ಚೂರು ಉರ್ತು ಮುಲ್ಪ ಬಂತನ ಚೂರಕ್ಲೆ ಬೆಚ್ಚ ಒಂಚೂರು ಖಾಲಿ ಹಂಚಿ ಹೋಗುನು ತಾಗು ನಂದು ಆಂಡಲ್ಲ ನಮ್ಮ ಫಸ್ಟ್ ಉದುರಿನ ಫಿಕ್ಸ್ ಮಂತದು ಪಕ್ಕ ಹೇರ್ ಸ್ಟೈಲ್ ಮಂತ್ ಅಷ್ಟು ಉದುರು ಪಾಡೋಣ ಇಲ್ಲಡೆ ಫಂಕ್ಷನ್ ಬರೋದಲ್ಲ ನಾಗ ಎಲ್ಲೆಲ್ಲಿ ಅದನ್ನೆಲ್ಲ ಫಂಕ್ಷನ್ ನಂಗೆ ಬೇತಕ್ನೆಲ್ಲ ಎಪ್ಕೊಂಡಿಜ್ಜಿ ಇಂಚ ಒಂಚೂರು ಒಂದು ಮಂತಾರನ್ನ
ಮನ್ಕೊಳ್ಳಿ నేను ಕಾಡೋನೊಲಿ ನಿಕ್ಲೆಗೆ ಮನ್ಕೊನೊಲಿ ತೋಲಿ ನೇತು ಗಟ್ಟಿಯಾದ ಪುಲ್ಲು ಕಂಡದು ಮೊಲೆಗೆ ನಮ್ಮ ಬದುಕಲ್ಲದೆ ಎಪ್ಪನೇ ಹೇಳ್ತಲ್ಲ ಬದುಕಲ್ಲಿಂದ ಮಂತನೇ ಹೇಳ್ತದ ಸತ್ತಾನೆ ಅರ್ಷೆ ಇಂಚನೆ ಸೊಪ್ಪು ಒಂದು ಬದುಕಲ್ಲೇ ಅಂತಾರ ಒಂದು ಪಾಟ್ನ ತಗಲ ತೋಜುನು ಮೋನೆ ಮಸ್ತ್ ತೋಜುಂದಲೆ ಇದು ಇಂಚ ಪಾಂಡನೆ ಸೊಪ್ಪು ತೋಜು ತೂಕ ಹೆಂಚೆ ಅರ್ಷೆಲ್ ಬರ್ಪುನು ಒಂದು ಅರ್ಷೆಲ್ ಮಂತು ತಗೊಂಡದು ಕೆಲವುದಕ್ಲ ಮೋನೆ ಬಂಡ ಉದ್ದೊಪ್ಪುನಕ್ಲೆಗ್ ಕಪ್ಪು ಅದು ನಮ್ಮ ಬದುಕಲ್ಲ ತೆಪ್ಪಂದ್ರೆ ಮಿನಿ ಹೇರ್ ಸ್ಟೈಲ್ ಮಂತಲ್ಲ ಮಸ್ತ್ ಉದ್ದ ತೋಜು ಮೋನೆ ಕೆಲವೇರ್ನ ಮೋನೆ ಕೊಂಜಿಂತಾರ ನಮ್ಮ ಹೋಗ ಹೇರ್ ಸ್ಟೈಲ್ ಮಂತನಲ್ಲ ಕೆಲವುದಕ್ಲೆ ಬದುಕಲ್ಲ ಪಾಂಡನೆ ಶೋಕ್ ತೋಜು ಸತ್ತಾಗುಂಟು ಸತ್ತ ಗಂಟೆಲು ಬಾಕಿ ಓಪನ್ ದುಂಬೆ ಬಂದಿತ್ತೆ ಮಣಜು ಬಾಡಿ ಗೊತ್ತಿಲ್ಲ ಸೆಕೆ ತಡೆಯರ ತೀರು ಸೆಕೆ ಆ ತಡಿ ಮೇಲೆ ಅಲ್ಲಿಯೇ ಬರ್ತಾ ಇದ್ದೀವಿ ಯಾರು ಒಂದಾಳ ಭೂಕಂಪ ಇರುತ್ತೆ ಅಂದೊಂದು ನಾನು ಮಾತಾಡ್ತಾ ಇದ್ದೀನಿ ಕರ್ಮನ ಯಾಲತನ ಕುಂಟು ಗಿಂಟ ಅವ್ನು ಮಾತಾಡ ಯಾಲ ಕುಂಟು ಪೂರ ದೆತ್ತದು ಜೂಜು ಬುಡು ಬುಡು ಪಾಕ್ಲಾರ್ದೆ ಇದು ಹೇರ್ ಸ್ಟೈಲ್ ಪುರಾಂಡ್ ಗಂಜಿ ಲೈಟ್ ಒಂಚೂರು ಮೇಕಪ್ ಮಾಡ್ತೆ ಮಸ್ತ್ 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 ಡಾರ್ಕ್ ಬಂಡದು ಮನ್ಪುಜಿ ಲೈಟ್ ಒಂಚೂರು ಮೇಕಪ್ ಮಾಡ್ತೆ ಹೇರ್ ಸ್ಟೈಲ್ ತುಜ್ಪಾವೇನು ಪೂರ ಒಂದು ಅದೇ ಕಣ್ಣು పండ వల్ల మోనిర్దాలు అంచినదాలంది దాలేజి కాలేపర దాలంది ఇచ్చి మేము అనుకున్నాను ఫుల్ క్లియర్ ఉండు మోనే అందులో చూడు ఓకే మీకు
ಮೆತ್ತಲ್ಲ ಕಣ್ಣುಗುಲ್ಲ ಮೆತ್ತು बुलाला कन्नड ಮೆತ್ತದಲ್ಲ फुल आणता हरी आणता मला हालून जातं तिरगला ಇತ್ತಂಜಿ ಸಾರಿಡೆ ಪಂಡ ಒಂಜಿ ಲಂಗನ್ನು ಮಂತದು ಲಂಗದ ಲಕ ಮಂತದು ಸಾರಿಡೆ ಎಂದು ಕೊಕ್ಕ ಬಂಡದು ಮಂತೊಂದಿಲ್ಲ ಹೇರ್ ಸ್ಟೈಲ್ ಮಂತೆ ಕೊಂಜಿ ಸಾರಿ ಲಂಚನೆ ನಮ್ಮ ಮೇಕಪ್ ಹೇರ್ ಸ್ಟೈಲ್ ಪೂರ ಆದಾಯ ಕೊಂಜಿ ಕರೆಕ್ಟ್ ಆದ ಸಾರಿ ಲಂದು ಮಂತ್ರ ಮಾತ್ರ ಮೇಕಪ್ ಶೋಕ್ ತೋಜುನು ಅಂಚ ಕೊಂಜ ಅಡಿಗೆ ಸಾರಿ ತುತ್ತ ಒಂದಿಲ್ಲ ಸಾರಿ ತೋಡು ದಾದ ಪಂಡ ನಮಕ್ ನೆಟ್ ಎದುರುಗು ನೆರಿಲ ಕೊರೋಲಿ ಎದುರುಗೆ ಇಂಚ ಕಂತದ ನೆರಿಲ ಕೊರೋಲಿ ಇಂಚ ಕಂತಲ ನೆರಿ ಕೊರೋಲಿ ಪಿರಾವುಲ ನೆರಿ ಕೊರೋಲಿ ಯಾನಿತ್ತೆ ಎಂದೆಟ್ಟು ದಾದ ಪಂಡ ಪಿರಾವುಗು ನೆರಿ ಕೊರತೆ ಈ ಹಿಂದೆಟ್ಟು ಸಾರಿಡೆ ಪಿರಾವುಗು ಕೊರ್ನಗ ಲಂಚನೆ ಫುಲ್ಲು ತಿರ್ಗಿ ಕೆಲವರೆ ದಾದ ಪಂಡ ಇಂಚ ಲೆಹಂಗದ ಲಕಲ ಮನ್ಕೊಲಿ ಕಾಲು ಜಸ್ಟ್ ಅಂತ ಜುಪ್ಪವೆ ಇದೇನು ಇದೇನು ಕಂತದ್ದು ಅದಕ್ಕೆ ಇಂಚ ಮುಂದೆ ಲೆಹಂಗದ ಲಕಲ ಕೊರುಡಿ ನುಲಂಚೆ ಮಸ್ತ್ ಕೊಂಡಲ ಒಂದು ಮಸ್ತ್ ಇಂಚ ಕೊಂಡಲ ಲುಕ್ ತೋಜುಂಡು ಯಾನ್ ಮಾತ್ರ ಇಂಚ ಕೊರುಂದಿಜ್ಜಿ ಯಾನ್ ಫುಲ್ ಬ್ಯಾಕ್ಗೆ ನೆರಿ ಕೊರುಂದುಲ್ಲೆ सुस्मी तुले मस्त रेडी आयल तुले ते करायला सुस्मी
ಕಡ್ಗೆ ಆಯ್ತದೆ ಫುಲ್ಲು ಒಂದು ಸ್ಪ್ರೇ ಮಂದು ಜಾತ ಸುಸ್ಮಿ ಕನ್ನಚೆ ಫುಲ್ಲು ರೆಡಿ ಆಯ್ಲದು ಒಂಜಿ ಇಂದು ಮಂತದ್ದು ಸಿಂಪಲ್ ಆದೊಂಜಿ ಇಂದು ಮಂತನಿ ಫುಲ್ಲು ತಿರ್ತದ ಒಂದು ರಿಬ್ಬಲ್ ನಂಚನೆ ಪಂಡ ಎಷ್ಟು ಎತ್ತನಕ್ಲು ಪಾಡು ಎಷ್ಟು ಜನಕ್ಲು ಪಾಡುದೆ ರಾತೆ ಒಂದು ಏನು ಪಂಡ 10 ವರ್ಷದ ದುಂಬು ರಮ್ಯ ಆಗಲ್ಲ ಮುಕ್ಕೊಂಜೀರ ಬೇರೆ ಒಂದು 2-3 ಜನಕ್ಕೆ ದುವೆ ಹೇರ್ ಸ್ಟೈಲ್ ಮಂತೆ ಪಂಡ ದುವೆ ಒಂದು ಅಪಾಗ ಇತ್ತತ್ತು ಪಂಡ ಅಪಾಗ ಈ ಹಿಂದೆಟ್ಟು ಕುಡಂಜಿ ಪ್ಲೈನ್ ಗೋಲ್ಡನ್ ಬರ್ಪೇದು ನೂರು ಹೈಟ್ ದುವೆ ಹೇರ್ ಸ್ಟೈಲ್ ಮಂದೆ ಇತ್ತೆ ಅಪಾಗೋರ ಉಂತುದಿತ್ತು ಅಪಾಗೋರ 10 ವರ್ಷದ ದುಂಬು ಮಸ್ತ್ ಒಂದು ಟ್ರೆಂಡ್ ಇತ್ತು ದುವೆ ಇತ್ತ ಕೂಡ ಒಂಚೂರು ಒಂಜಿಂದು ಆತ ಮಸ್ತ್ ಫ್ರೆಂಡ್ ಆತ ಒಂಜಿನ ತರ ಕೆಲವರು ಒಂದು ಪಾಡುವರು ಒಂದು ಈ ಪೊಣ್ಣು ಪೂರ ಜಾರ್ಪದಿತ್ತು ಎನ್ನ ಪಾಕ ನಡ್ನೊಟ್ಟು ಬೇಲೆ ಒಂಜಿ ಮೇಕಪ್ ಮಂತದ್ದು ನಡ್ನೊಟ್ಟು ಮಸ್ತ್ ಬೇಲೆ ಮಂತ್ ಬರ್ತೆ ಒಂದು ಬಂದದ್ದು ಬೊಕ ಬ್ಲೌಸ್ ಲಂಚನೆ ಅಲ್ಲ ಎನ್ನ ಇಲ್ಲೇ ಮಗಳು ಮಸ್ತ್ ಅಪುರ ಅಲ್ಲ ಬ್ಲೌಸ್ ಮಲೆಗೆ ಹಾಪುಜಿ ಅಲ್ಲಿ ಐನಿಗೆ ಇಚ್ಚದ ಅವು ಸ್ಟಿಚ್ ಮಂತದ್ದು ಮಸ್ತ್ ಮಸ್ತ್ ಪಾಕ ಬೇಲೆ ಅಂಡ ಆಯ್ತಾ ನಡುಟು ಒಂಜಿ ಅಂಚ ಅಂಚಿಂಚ ಎನ್ನ ಬೇಲೆ ಅನಗ ಹಾಲು ಟಿವಿ ತೂನು ಮೊಬೈಲ್ ತೂನು ಇನ್ನು ಕುಜಲ್ಲ ಗಡೆ ತುಡಿಯಲು ಅಂಚ ಯಾರು ಬೊಕ್ಕಲ ಟೈಟ್ ಟೈಟ್ ಪಂಡದ ಬರೋ ಈ ಕಾಡಿ ಬರೋ ಕ್ಲಿಪ್ಪು ಬಾರ್ದಜ್ಜಿ ಒಂದು ಲಂಚನೆ ಹೇರ್ ಸ್ಟೈಲ್ ತೋಲಿ ಅಲ್ಲ ಹೇರ್ ಸ್ಟೈಲ್ ತೋಜಿ ಪಕ್ಕ ಅಲ್ಲ ಹೇರ್ ಸ್ಟೈಲ್ ತೋಲಿ ಬಗ್ ಅಂಚ ಇಂಚ ಹೇರ್ ಸ್ಟೈಲ್ ಮಂತೆ ಒಂದು ಫುಲ್ಲು ಏನು ಕಾಕಾಜಿ ಪೂಟು ಹೇರ್ ಸ್ಟೈಲ್ ಮಂತೇನೆ ಮಸ್ತ್ ಮಸ್ತ್ ಗ್ರ್ಯಾಂಡ್ ತೋಜುನು ಮಾತ್ರ ಮಸ್ತ್ ಲುಕ್ ಒಂಥರ ಮಸ್ತ್ ಮಸ್ತ್ ಗ್ರ್ಯಾಂಡ್ ಆದ ಶೋಕ್ ತೋಜುನೊಂದು ಮತ್ತೆ ತೋಲಿ ಫುಲ್ಲು ತೋಜುಪವೆ ಸುಸ್ಮೀನು ಎಂಚ ತೋಜುವಲ್ಲ ತಿರ್ಗ ಸುಸ್ಮಿ ಮಸ್ತ್ ಬರ್ಲು ತೋಜುವಲ್ಲ ಎಂಕ್ಲ ವಿನಿತ್ತ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಏರ್ ಫಸ್ಟ್ ಟೈಮ್ ಎಂಕ್ಲ ವಿಡಿಯೋ ಫಸ್ಟ್ ಟೈಮ್ ತೋಂದಿಲ್ಲ ರಕ್ಲೊಂದು ಸಬ್ಸ್ಕ್ರೈಬ್ ಮನ್ಪರೆ ಮರಪೋಚಿ ಒಂಜಿ ಲೈಕ್ ಕೊರಿ ಎಲ್ಲ ಮರಪೋಚಿ ಫಸ್ಟ್ ವಿಡಿಯೋ ತೂನಾಗ ಎಂಕ್ಲೊಂದು ವಿಡಿಯೋಗೆ ಲೈಕ್ ಕೊರ್ಲೆ ಓಕೆ ಇನ್ನಿತ್ತ ವಿಡಿಯೋನ ಎಂಡ್ ಬಂತೊಂದುಲ್ಲೆ ಬಾಯ್ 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 ಏರು ಸುಸ್ಮಿ ಸೋಕ್ ತೋಜುವಲ್ ಮನ್ನಕ್ಲೊಂಜಿ ಕಮೆಂಟ್ ಮನ್ಪಲೆ ಎಂಚ ಸುಸ್ಮಿ ಎಂಚ ತೋಜುವಲ್ ಮೇಕಪ್ ಉಡು ಕಂಡದು ಕಮೆಂಟ್ ಮನ್ಪಲೆ ಓಕೆ ಬಾಯ್.